ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರು ಮಾತೆಲ್ಲ ನಾನು ಹುಷಾರುಳ್ಳೆ ಬ್ಲಾಗ್ ಇಜ್ಜಾನೆ ನಿಖಿಲ್ ಕೆಲುದಿತ್ತಾರೆ ಜಿಂಜ ಜನ ಕಮೆಂಟೆಡ್ ಇನ್ಸ್ಟಾಗ್ರಾಮ್ ಮಾತ ಬ್ಲಾಗ್ ದಾನೆ ಇಜ್ಜಿಂದು ಬ್ಲಾಗ್ದಾಗ ಕಮ್ಮಿಂದು ಪಂಡ ರಡ್ವರ ಬ್ಲಾಗೆ ಪಾಡ್ದಿಜ್ಜಿ ದಾಗಂದು ಪಂಡ ಇಂಕ ಜಾಬ್ ಆತನ ಅಂಚ ಜಾಬ್ ಒಲ್ಪುರ್ದು ಬಯ್ಯ ಮುಟ್ಟ ಆಲ್ಮೋಸ್ಟ್ ರಾತ್ರಿ ಮುಟ್ಟ ಜಾಬ್ ಏಪುಂಡು ಅಂಚ ರೆಗ್ಯುಲರ್ ಅದು ಬ್ಲಾಗ್ ಪಾಡಿ ರಾವನಿಜ್ಜಿ ದಾಯ್ತ ಜಾಬ್ ತಿಕ್ಕನೆ ಎಂಚೆ ಇಂಕ ಜಾಬ್ ತಿಕ್ಕನೆ ಮಾತ ನಿಕಲ್ ಡ್ಯಾನ್ ಈ ಬ್ಲಾಗ್ ಶೇರ್ ಮನ್ಪೋ ಅಂದುಲ್ಲೆ. ಆ್ಯಂಡ್ ನಾನು ಐತಾರ ಬ್ಲಾಗ್ ಪಾಡುವೆ ಐತಾರ ಬುಕ್ಕ ವಾರದ ನಡುಟೆ ಇಂಕ ರಜೆ ಇತ್ತಿನ ಅಂಚ ಬುಕ್ಕ ಅವ್ರವ್ರ ಲೈವ್ ಬರೋಂದಿಪ್ಪೆ ಯಾನು ಪಂದಿತ್ತೆ ಲೈವ್ ಬರ್ತದ ಪಂದಿತ್ತೆ ಯಾನು ಇಂಕ ಜಾಬ್ ಆತನ ಅಂಚ ಬ್ಲಾಗ್ ಪಾಡೋದಿಜ್ಜಿಂದು ಅನ್ನ ಲೈವ್ ಜಾಸ್ತಿ ಜನಕ್ಕೆ ರೀಚ್ ಆತಿಜ್ಜಿ ದಾಗೊಂದು ಗೊತ್ತು ಜಿಂಕ್ ಅಂಚ ನಿಕ್ಲ ಲೈವ್ ತೋದಿಜ್ಜಾನ ತುಲೆ ಲೈವ್ ಡ್ಯಾನ್ ಕಬಾಬ್ ಪುರ ಮಂತಿತ್ತೆ ಪೋಯಿನ ಐತಾರ ಕುಕಿಂಗ್ ವಿತ್ ಮಾತಾರ ಅಂಚ ಮತ್ತೆ ಮಂತಿತ್ತೆ ನಿಕ್ಲ ಲೈವ್ ತೂದಿಜ್ಜಾನ ತುಲೆ ಬುಕ್ಕದಾಯ್ತ ಅಂತ ಪಂಡ ಅವ ಇಂಕ ಜಾಬ್ ಆತನ ಅಂಚಾರ್ದಾರ ಯಾನು ಬ್ಲಾಗ್ ಕಮ್ಮಿ ಪಾಡೊಂದುಲ್ಲೆ ಅಂಚ ಪಂಡ ಯಾನು ಬ್ಲಾಗ್ ಉಂತವ್ಜಿ ಬ್ಲಾಗ್ನ ಪಾಡುವೆ ಅಂಡ ಚೂರು ಕನ್ಸಿಸ್ಟೆನ್ಸಿ ವಾರ ಗುಂಜಿ ಬ್ಲಾಗ್ ಅವರವರ ರಡ್ ಬ್ಲಾಗ್ ಬುಕ್ ಅವ್ರವ್ರ ಲೈವ್ ಬರ್ಪೆ ಅವರವರ ರೀಲ್ಸ್ ಮಾತ ಪಾಡೊಂದಿಪ್ಪೆ ಅಂಚ ನಿಖಲ್ ಎಂಚ ದುಂಬು ಸಪೋರ್ಟ್ ಮಾಡ್ತದೆ ರೈತ ಜಾಸ್ತಿ ಸಪೋರ್ಟ್ ಮಾಡ್ಕೊಡಿ ಇಂಕ್ ನಿಖಲ್ ಸಪೋರ್ಟ್ ಬೋಡು ಆ್ಯಂಡ್ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಲೆ ಬುಕ್ಕದಾಯ್ತ ಅಂತ ಪಂಡ ಯಾನ್ ಜಾಬ್ದ ಪನ್ಪೆ ಇಂಕ್ ಐಕ್ ತುಂಬಿ ಯಾನ್ ನಿಖಲ್ನೊಟ್ಟಿಗೆ ಒಂಜಿ ಇನ್ಸಿಡೆಂಟ್ ಶೇರ್ ಮನ್ಪೊಂದುಲ್ಲೆ ಜಾಬ್ದ ರಿಲೇಟೆಡ್. ಸೊ ಮುಂದೆ ಉಂಡತೆ ಈ ಸ್ಟೋರಿ ಉಂಡದೆ ನಿಖಲ್ ಲಾಸ್ಟ್ ಮುಟ್ಟ ಕೇಳಿ ಈ ವಿಷಯನ ದಾಗಂತ ಪಂಡ ವೆರಿ ವೆರಿ ಇಂಪಾರ್ಟೆಂಟ್ ಸ್ಟೂಡೆಂಟ್ಸ್ ನಕ್ಲು ಇತ್ತ ಜಾಬ್ ಟ್ರೈ ಮಂತೊಂದಿತ್ತಾರ ಅತನ ಎಜುಕೇಶನ್ ಇತ್ತ ಕಲ್ತೊಂದಿತ್ತನ ಸ್ಟೂಡೆಂಟ್ಸ್ ಕಲ್ತೊಂದಿಪ್ಪು ನಕ್ಲು ಮತ್ತೆ ವಿಡಿಯೋ ತೂಲೆ ಬುಕ್ಕ ಪೇರೆಂಟ್ಸ್ ನಕ್ಲ ಆತೆ ನಿಖಲ ಜೋಕ್ಲು ಶಾಲೆಗೆ ಹೋಗ್ತೇರ ಪ್ಲೀಸ್ ಈ ವಿಡಿಯೋ ತೂಲೆ ಏನ್ ಎಕ್ಸ್ಪೀರಿಯನ್ಸ್ ಯಾನ್ ನಿಖಲೊಟ್ಟಿಗೆ ಶೇರ್ ಮಾಡ್ಪೆ ದಾಯ್ತ ಅಂತ ಪಂಡ ಈ ಇನ್ಸಿಡೆಂಟ್ ಆತನಿ ಏಪ ಅಂತ ಪಂಡ ಯಾನ್ ಸೆಕೆಂಡ್ ಪಿ ಯು ಸಿ ದಿಪ್ಪುನಾಗ ಇತ್ತೇನೆ MBA ಆತಡ್ 3 ವರ್ಷ ಆಜ್ 7 ವರ್ಷದ ಪಿರವ್ ಆಜು ವರ್ಷ ಮಿನಿಮಮ್ ಪಂಡ ಆಜು ವರ್ಷದ ಪಿರವ್ ಆಯ್ನ ಇನ್ಸಿಡೆಂಟ್ ಅಂಡಲ್ಲಿ ಇಂಕ ಕರೆಕ್ಟ್ ಅದು ಮೂಲ ಸ್ಟೋರ್ ಆತನ ಆ ವಿಷಯ ದಾಯ್ತಾನೆ ಯಾನ್ ಪನ್ಪೆ ಲಾಸ್ಟ್ ಮುಟ್ಟ ತುಲೆ ದಾಯ್ತ ಅಂತ ಪಂಡ ಯಾನ್ PU ಸಿ ದಿಪ್ಪುನಾಗ ಏನ ಕಾಂಬಿನೇಷನ್ ಕಂಪ್ಯೂಟರ್ ಸೈನ್ಸ್ CEBA. ಸೊ ಕಂಪ್ಯೂಟರ್ ಸೈನ್ಸ್ ಒಂಜಿ ಸಬ್ಜೆಕ್ಟ್ಗೆ ಇಂಕ್ಲೆಗ್ ಸೈನ್ಸ್ದ ಸ್ಟೂಡೆಂಟ್ಸ್ ಬುಕ್ಕ ಕಾಮರ್ಸ್ದ ಸ್ಟೂಡೆಂಟ್ಸ್ ನಕ್ಲೆಗ್ ಒಟ್ಟಿಗೆ ಕ್ಲಾಸ್ ಮಂತೊಂದಿತ್ತೇರೆ ಅಂಚ ಸೈನ್ಸ್ದ ಸ್ಟೂಡೆಂಟ್ಸ್ ನಕ್ಲ ಮತ್ತೆ ಕುರ್ತಿತ್ತನು ಕಾಂಟ್ಯಾಕ್ಟ್ ಇತ್ತಂಡು ಅಂಚಂಗೆ ಮತ್ತೆ ಫ್ರೆಂಡ್ಸ್ ಆದಿತ್ತ ಕಂಪ್ಯೂಟರ್ ಸೈನ್ಸ್ ಒಟ್ಟಿಗೆ ಕುಲೊಂದು ಕಲ್ತೊಂದಿತ್ತ ಒಂಜಿ ದಿನ ಅವೇ ಸೈನ್ಸ್ದ ಸ್ಟೂಡೆಂಟ್ ಒರಿಯ ಇಂಕ ವಾಟ್ಸಪ್ ಮೆಸೇಜ್ ಮಂತೆ ದಾಲ ಹೇಟ್ ಇಜ್ಜಿ ಇತ್ತಲೆ ಇಂಕ ಫ್ರೆಂಡ್ಸ್ ಆದುಲ್ಲ ಜಸ್ಟ್ ಯಾನ್ ವಿಷಯ ನಿಕ್ಲ ಶೇರ್ ಮಾಡಿ ಪನೋಡ ಆಪಣದ ಅಂಚೆ ಪಣೊಂದುಲ್ಲೆ ಒಂದ್ಸಲ ಇಂಕ ವಾಟ್ಸಪ್ ಮೆಸೇಜ್ ಮಂತದ ಇಂಕ ಪ್ರೆಸೆಂಟೇಷನ್ ಗೊದನ್ನ ಒಂದು ಪಾರುಂಡು BC ರೋಡ್ ಎನ್ನೊಟ್ಟಿಗೆ ಬಲ್ಲ ಹೆಲ್ಪ್ ಗೊಂದು ಎಂಕ್ ನೋ ಪಣಿಯರ ಗೊತ್ತು ಅಪ್ಪಗಲಾದ ಇಂಕ ಖುಷಿ ಅಂಡ್ ಲತ್ತೊಂದುಲ್ಲ ಪೋಯಿನಾಡ್ ಅಂಚೆ ನಾವೊಂದು ಪಂಡೆ ಸಂಡೇ ಅದಿಪ್ಪಡು ಮೋಸ್ಟ್ಲಿ ಸಂಡೇನ ಅದು ಗೌರ್ಮೆಂಟ್ ಹಾಲಿಡೇ ದಾನಿದನ್ನ ಕರೆಕ್ಟ್ ನೆನಪಿಜ್ಜಿ ಎಂಕ್ಲು ಬಸ್ ಇಟ್ಟು ಪಿದ್ದಾಡಿಯ BC ರೋಡ್ಗೂ ಯಾನ್ ಪಪ್ಪಡ ಅಂಚೆನೆ ಪಂಡೆ ಫೋನಾಗ ನನ್ನ ಫ್ರೆಂಡ್ ಅವ್ರಿಗೆ ಎತ್ತದೆ ಆಗಿರೋದನ್ನ ಹೆಲ್ಪ್ಗೆ ಬೋಡಿಗೆ ಅಂತ ಆ ಒಂದು ಪಂದಿತ್ತೇನೆ ಪಪ್ಪ ಅಂಚೆನೆ ಬಸ್ ಇಟ್ಟು ಪಿದ್ದಾಡಿ ಎಂಕ್ಲ ಜನ ಒಟ್ಟಿಗೆ ಪಿದ್ದಾಡ್ನೆ ಆನ್ ದ ವೇ ಇಂಕ ತಿಕ್ಕೆ ಬಸ್ ಇಟ್ಟು ಅವೇ ಬಸ್ಗೆ ಬರ್ತಿ ಅಂಚೆ ಎಂಕ್ಲು ಬಸ್ ಇಟ್ಟು BC ರೋಡ್ಗೂ BC ರೋಡ್ಗೂ ಹೋದು ಅವ್ರು ಜಪ್ಪುನಾಗ ಪಿರೊಂಜಿ ಪರ್ಸನ್ ಜಾಯಿನ್ ಆಯ್ರು ಅವ ಇಂಕ ಏರಿದು ಗೊತ್ತಿಜ್ಜಿ ಎಂಕ್ಲೊಟ್ಟಿಗೆನೆ ಮೇನ ಗುರ್ತದೆ ಅಂಚೆ ಮೆಕ್ಲ ಜನ ಶೇಖಂಡ್ ಬಂದ ಮಂತೇರಿ ನನ್ನ ಗುರ್ತ ಮಂತೇರಿ ಅಂಚೆ ಎಂಕ್ಲು ಮುಜ್ಜಲ್ನ ಪೋಯ ಚೂರು ನಡ್ತೊಂದು ಬಾರಿತ್ತೇನೆ ಪಾತಿರೊಂದು ಪೋಯ ಯಾನ್ನ ಮೈಂಡ್ ಹಿಡಿತಿನದಾಯ್ತಾ ಆಯ್ನದಾಯ್ತಾನ ಬೇಲೆ ಉಂಡು ಆಯ್ನ ಬೇಲೆ ಅದು ಎಂಕ್ಲು ಪೋಪಣ ಇಂಗ್ಲಾಡಿ ಎಂದು ಜಸ್ಟ್ ಇಂಚೆ ಅದಾಯ್ತಾನ ಹೆಲ್ಪ್ ಮನ್ಪೇರಿತ್ತೇನೆ ಹೆಲ್ಪ್ ಮನ್ಪುಗ ಅಂತ ನೆನತು ಮನಸ್ಸಲ್ಲಿ ಬತ್ತಿತ್ತೆ ಅಂಚ ಉಳೆ ಪೋಯಿ ಬಿಲ್ಡಿಂಗ್ ದಲ್ಲ ಕಿತ್ತನ ತೊಳೆ ಪೋಯಿ ಎಂಕ್ಲು ಮುಜ್ಜನಲ್ಲ ಹೋದು ಇಂಚ ರೂಮ್ದೊಳ ಇಂಚ ಪೊಗ್ಗುನಾಗ ಅವಳು ಚೇರ್ ಮಾತದ ಇದ್ದಿತ್ತೇವೆ ಚೇರ್ ಇದೊಂಜಿ ಎದುರು ಸ್ಟೇಜ್ ದಲ್ಲ ಕಿತ್ತನು ಬೋರ್ಡ್ ಇತ್ತಂಡು ಅಂಚ ಉಳೆ ಪೋಯ ಆಯ್ತೊಳೆ ಪೋಯ ಚೇರ್ ಮಾತ ತೂನಗಾಂಡ ಹಿಂಗೆ ಕಾಂಡ ಮನಸ್ಸು ಸೆಮಿನಾರ್ ದಾಯ್ತ ನಿಪ್ಪುಂದು ಚೇರ್ನ ಕೇನ್ ಗಂದಾಂಡ್ ಅಂಚೆ ಎಂಕ್ಲು ಪೋನಗಾಡೆ ಉಳ ಎಂಟರ್ ಅನ್ನಾಗ ಏನೊಟ್ಟಿಗೆ ನಿತ್ತೆ ಮೂಳಿತ್ತೆ ಎನ್ನೊಟ್ಟಿಗೆ ಅಯ್ಯೋ ಫಾಸ್ಟ್ ಪೋಯಿ ಆಯ್ನ ಗ್ರೂಪ್ ಇತ್ತೇನೊಂಜಿ ಫ್ರೆಂಡ್ಸ್ ಅಕ್ಕಲ್ಲ ಎಂಕೆ ನಾಲ ಗುರ್ತೇಜನ ಇಂಕ ಮೇನ ಮಾತ್ರ ಗುರ್ತೇನೆ ಎಂಚೆ ದೂರು ಪೋಯಿ ಫುಲ್ ಬ್ಲೇಸರ್ ಮಾತ ಪಾಡ್ದು ಇನ್ಶರ್ಟ್ ಮಾತ ಮಂತದ ಪಿರಾವು ಉಂತದಿತ್ತೇವೆ ಅಕ್ಕನೊಟ್ಟಿಗೆ ಪೋದು ಸೇರುಂಡೆ ಯಾನ್ ಉಂತೆ ಯಾನ್ ಕಂಪ್ನಿ ಯಾನ್ ಉಂತೆ ಆತವ್ರ ತನಗ ಒಂಜಿ ಬತ್ತೇರು ಒಂಜಿ ಸರ್ ಬತ್ತದ ಅರ್ಲ ಫುಲ್ ಇನ್ಶರ್ಟ್ ಮಾತ ಫಾರ್ಮಲ್ ವ್ಯಾರ್ಡ್ ಇತ್ತೇರು ಅವ್ರು ಬತ್ತು ಪಂಡೇರು ಕುಲ್ಲೆ ಸರ್ ಕುಲ್ಲೆಂದು ಅಂಚ ಕುಲ್ಲೆ ಕುಲ್ಲುದು ಪಿರಾ ಉಂತಿದ್ದೆ ನಾನು ತೂಂದುಲ್ಲೆ ಏನಂತ ಓದಿದ್ದೆ ಏನಾತಿಗೆ ಉಳ್ಳೆ ಯಾನು ಕುಲ್ಲಿಯತ್ತೆ ಕುಲ್ಲುದು ವೆಯ್ಟ್ ಮಂತೆ ಮಾತ ಕೆಲವರು ಮಾತ ಅಂಚೆನೆ ಬತ್ತೇರು ಬತ್ತದು ಕುಲ್ಲೀರು ಕುಲ್ಲುದು ಫುಲ್ ಅನ್ನಕ ಸ್ಟಾರ್ಟ್ ಮಂತೇರು ಒಂಜಿ ಒಂದು ಸರ್ ಪ್ರೆಸೆಂಟೇಷನ್ ಸ್ಟಾರ್ಟ್ ಮಂತೇರು ಸ್ಟಾರ್ಟ್ ಮಾಡ್ತಾರೆ ಹೆಂಗೆ ಇತ್ತಲ್ಲ ಕರೆಕ್ಟ್ ನೆನಪುಂಟು ಆ ಪರ್ಸನ್ ಫೇಸ್ ಬಾಡಿ ಲ್ಯಾಂಗ್ವೇಜ್ ಇಂಗ್ಲೀಷ್ ಪರ್ಫೆಕ್ಟ್ ಐನ್ ಅಪ್ರಿಷಿಯೇಟ್ ಮನ್ಕೊಡೆ ಆತು ಎಡ್ಡೆತ್ತೀರ ಯಾರನ್ನ ಜಾಬ್ಡ ಸ್ಕಿಲ್ ಅವ್ರಿಗೆ ಆತ ಎಡ್ಡೆತ್ತೇನೆ ಕರೆಕ್ಟ್ ಅದು ನೀಟ್ ಅದು ಎಕ್ಸ್ಪ್ಲೇನ್ ಮಾಡ್ತೇರು
ಎಕ್ಸ್ಪ್ಲೇನ್ ಮಂತಿನ ರೀತಿಲ ಸೋಕಿತ್ತಿಂದು ನೀಟಾಗಿ ಎಕ್ಸ್ಪ್ಲೇನ್ ಮಾಡ್ತೇವೆ ಇಂಕ್ಲ ಸ್ಟಾರ್ಟಿಂಗ್ ಪೂರ ಖುಷಿ ಅಂಡ ಅವ್ರು ಎಕ್ಸ್ಪ್ಲೇನ್ ಮಾಡಿದ ರೀತಿನ ಪೂರ ತೂನಾಗ ಅವ್ರನ್ನ ಬಾಡಿ ಲ್ಯಾಂಗ್ವೇಜ್ ಅವ್ರನ್ನ ಬಾಡಿ ಲ್ಯಾಂಗ್ವೇಜ್ ಅವಡು ఇంకా ಅವ್ರನ್ನ ಫೇಸ್ಲಿ ಇತ್ತನೆ ನಪ್ಪುಂಡು 6 years ಅಂಡ್ ఆయన ಅಪ್ರಿಷಿಯೇಟ್ ಮಾಡ್ಕೊಡಿ ಅಂಚಾರ ಎಕ್ಸ್ಪ್ಲೇನ್ ಮಾಡ್ತಿರು ಜಿಂಜ ಪುರ್ತ ಎಕ್ಸ್ಪ್ಲೇನ್ ಮಾಡ್ತಿರು ಬಿಸ್ನೆಸ್ ಮಾಡೆಲ್ ಮತ್ತೆ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಿರು ಇಂಕ್ ಎಕ್ಸ್ಪ್ಲೇನ್ ಮಾಡೋ ರೀತಿ ಖುಷಿ ಅಂಚೆಯನ್ನು ಕರೆಕ್ಟ್ ನೀಟ್ ಅದು ಫುಲ್ ಕಾನ್ಸಂಟ್ರೇಷನ್ ಅಂಡ್ ಕೇಳೋದಿತ್ತೆ ಒಂಜಿ ಚೂರ್ಲ ಬೋರ್ಲ ಒಂದಿಜ್ಜ ನಾಡು ಕಾಮಿಡಿ ಪುರ ಮಂತೊಂದು ಎಕ್ಸ್ಪ್ಲೇನ್ ಮಂತೊಂದಿತ್ತೇರು ಎಕ್ಸ್ಪ್ಲೇನ್ ಮತ್ತೆ ಲಾಸ್ಟ್ ಕುಂತದು ಒಂದು ಎಂಚಿನಪ್ಪ ಎಂಕ್ಲ ಒಂಜಿ ಸರ್ ಬರೋದಿಲ್ಲ ಮಾಡಿರು ಅಪ್ಪಾಗ ಅವ್ಲು ಮತ್ತೆ ಬ್ಲೇಸರ್ ಮತ್ತೆ ಕೋಟ್ ಮಾಡೋದು ಮತ್ತೆ ತಿರ್ಗೊಂದು ಪೋಂದಿತ್ತೇರು ಅಂಚಿಂಚಿ ಪೋಂದು ಮಾತಿತ್ತೇರು ವಿಡಿಯೋ ಮಂತೊಂದು ಅಂಚಿಂಚಿ ಮಂತೊಂದು ಮಾತ ಅಂಚಾಕಲು ಮಾತೊಂದು ಲೈನ್ ಡುಂತೇರು ಲೈನ್ ಡುಂತದು ಒಂದು ಪೂರ ಪತ್ತೊಂದಿತ್ತೇರು ಪೂರ ಪತ್ತೊಂದಿತ್ತೇರು ಒಂದು 1% ಬಳಿ ತೊಂದ್ಬೋದು ಕ್ಯಾಮರಾ ಮತ್ತೆ ಪತ್ತೊಂದು ಬತ್ತೆ ಇಲ್ಲಿಯ ಕ್ಯಾಮರಾ ಪತ್ತೊಂದು ಬತ್ತದು ಅಪ್ಪಾಗ ಜಬರ್ದಸ್ತ್ ಮಾಡೋದಿಲ್ಲೇರು ಮಾತೆಲ್ಲ ಲೈನ್ ಡುಂತನಗ್ಲು ದಾಯ್ತ ಜಾತ್ರೆ ಇಡದಾಯ್ತದ ಅಂದುಂಡು ಮಾತೆಲ್ಲ ಚಪ್ಪಲೆ ಬರೋ ಬಟ್ಟೊಂದಿಲ್ಲೇರು ಬತ್ತನಗಲ್ಲ ಏನು ಚಪ್ಪಲೆ ಬರೋ ಬಟ್ಟಿಯೇ ಜಬರ್ದಸ್ತ್ ಬಂತಿಜಿ ಚಪ್ಪಲೆ ಬಟ್ಟಿಯೇ ಮತ್ತೆ ಜಬರ್ದಸ್ತ್ ದಾಯ್ತನಲ್ಲಿ ಸರ್ ಇತ್ತೇರು ಜಬರ್ದಸ್ತ್ ಸಚಿನ್ ಸರ್ ಜಬರ್ದಸ್ತ್ ಅಂಜೆ ದಾಯ್ತನ ಪಣೋದಿತ್ತೇರು ಮತ್ತೆ ಬಣ್ಣಾಗ ತೋರ್ತಾನ ಜಿಂಜ ಬರ್ತಾನಾಗ ಇಂಚ ಕ್ಯಾಮರಾ ಪುರ ಪತ್ತದಿತ್ತೇರು ಮಲ್ಲ ಸೆಲೆಬ್ರಿಟಿ ಬಣ್ಣ ಬಂದ್ಬಿರತ್ತೆ ಅಂಚ ಕ್ಯಾಮರಾ ಪತ್ತದಿತ್ತೇರು ಒಂಜಿ ಸರ್ ಬತ್ತೇರು ಮಾತೆಲ್ಲ ಚಪ್ಪಾಲೆ ಓ ನಕಲ ಎನರ್ಜಿ ಲೆವೆಲ್ ಮತ್ತೆ ಎಡ್ಡೆತ್ತಿರು ಫುಲ್ ಜಾತ್ರೆ ಎಂಕಲ್ದಲ್ಲಿ ಎಂಕಲ್ ಚಪ್ಪಲ ಬಟ್ಟೊಂದು ಎಂಕ್ ದಾಯ್ತ ಅಂದೆ ಗೊತ್ತಿದ್ದು ದಾಯ್ತ ಅವನುಂಡು ಬತ್ತೇರು ಆರು ಸ್ಟೇಜಿಗೆ ಬತ್ತೇರು ಆರು ಸುರು ಮಂತೇರು ಒಂಚ ಸ್ಪೀಚ್ ಹೊರ ಸುರು ಮಂತೇರು ಆರು ಲವೇ ವಿಷಯ ಚೂರು ಮಂತೇರು KTM ಡ್ಯೂಕು ಬುಕ್ಕ ಮರ್ಸೆಡೀಸ್ ಅಂಚ ಮಾತ್ರ ಸ್ಟೋರಿ ಪಂಡ ಸುರು ಮಂತೇರು ಅವಾಗ ಚೂರು ಚೂರು ಡೌಟ್ ಅವ್ನು ಬತ್ತಂಡು ಬುಕ್ಕೊಂಜ ಸ್ಟೋರಿ ಪಂಡೇರು ದಾಯ್ತ ಅದು ಬಂದ ದುಂಬು ಅವೇ ಅರೆನ್ನ ಟೀಸ್ ಮಂತನ ಅರೆ ಡೋಂಗಿ ಮಂತ ಒಂತೇರಿಗೆ ಅಂಚ ಆರ ಪೋನಾಗ ಮತ್ತೆ ಅಂಚಿಂಚಿ ಮತ್ತೆ ಪೋನಾಗ ಬ್ಲೇಸರ್ ಪಾಡ ತಿರ್ಗೋದಿಲ್ಲ ಅಂತಾರ ಆ ರೀತಿ ಫುಲ್ ಕಾಸುದಾರ ಆತಿರತ್ತೆ ಸೊ ಆರ ಕಾರ್ ದೆತ್ತದು ಫುಲ್ ಕಾಸ್ಟ್ ಇದ್ದ ಕಾರ್ ಒಂದ್ ನೆನಪಿಚ್ಚಿ ಒಂಜಿ ಕಾಸ್ಟ್ ಇದ್ದ ಕಾರ್ ದೆತ್ತದು ಆರ ಡೋಂಗಿ ಮಂತನ ಅವಳು ಉಂತದು ಒಂದು ಫುಲ್ AC ದಿಂಚ ಮಿರರ್ ಜಪ್ಪುಡನಾಗ ಉಂಟತೆ ಆ AC ಗಾಳಿ ಉಂಟತೆ ಅವಳ ಇಂಚ ಹೋಯ್ನಾಗೆ ಯಾಕ್ಲಿಗೆ ತಾಂಟ ಅಂದೆ ವೆರಿ ಇತ್ತ ಫಂಡಿ ಹಬ್ಬ ಅವಾಗ ಮಾತೆಲ್ಲ ಓ ಏನೇ ರಂಚ ಬಣ್ಣ ಇಂಕ ದಾಯ್ತದ ಅಂದಾಜಿ ಆಯ್ಜಿ ಮತ್ತೆ ಫುಲ್ ಎನರ್ಜಿ ಅದಿತ್ತಿರಂತ ಜಾಯಿನ್ ಆಯ್ನಾಗ್ಲಿ ಎಂಕ್ ಪರ ಕನ್ಫ್ಯೂಸ್ ಆಗ್ತದೆ ಆಯ್ತದ ವಿಷಯದಾಯ್ತಾ ನಿಂಗೆ ಈತ ಗೊತ್ತೇ ಇಜ್ಜ ಒಂಜಿ ವಿಷಯ ಅಂದ್ ಅಂಚಾಕ್ಲು ಮಾತ ಸ್ಪೀಚ್ ಮಾತ ಕೊರಿಯರ್ ಒಂದು 6,000 ಪೇಮೆಂಟ್ ಐತಂಡೆ ಜಾಯಿನ್ ಆವಡೋದಿತ್ತಂಡ ಫಾರಿನ್ ಟ್ರಿಪ್ ಬುಕ್ಕ ನಮಕ್ ಕಾರ್ ದೆಪ್ಪೊಲಿ ಎಂಚ ಏತ್ ಕಮ್ಮಿಡು ಲೆಕ್ಕ ಪಂಡಲ ನಮಕ್ ತಿಂಗಳಿಗೆ 30,000-40,000 ಬುಕ್ಕ ಅವು ಕಮ್ಮಿಂದ ಪಂಡ ಬುಕ್ಕ 1 ಲಕ್ಷ 5 ಲಕ್ಷ 3 ಲಕ್ಷ ಅಂದುವೆ ಫ್ಯೂಚರ್ ಪಿರೋಳ್ತಿ ಬತ್ತ ಪಂಡಲ್ ಯಾನ CA ಕ್ವಾಲಿಫೈ ಆತೆ ಎಂಕ್ ಜಾಬ್ ಇಜ್ಜಿ CA ಮೂಲೆ ಸ್ಕೋಪ್ ಉಂಡು ಎಜುಕೇಶನ್ ಸಿಸ್ಟಮ್ ಒಂದು ಅಂಚೊಂಡು ಇಂಚೊಂಡು ಮತ್ತೆ ಶುರು ಮಂತೇರೆ ಎಂಕ್ ದಾಯ್ತ ನಂದು ರಾಂಗ್ ಅದು ಫೀಲ್ ಆಗುತ್ತೇನೆ ಆಂಡಲ ಒಂಜಿ ಚೂರು ಆಸೆ ಬರ್ತೇನೆ ಅಕ್ಲು ಗಾಡಿದ ಮಾತ ಪಂಡೇರು ಬುಕ್ಕ ಫೋಟೋ ಪುರ ತೋಜಾಯಿರು ಇತ್ತೆ ತುಲ ಈತೆಯ ಪ್ರಾಯ ಈತ ಅಚೀವ್ ಮಂತದೇರು ಅಕ್ಲದು ಅಪ್ಪ ಹೆಂಗ್ ಮಾತ ಅಂತ ಆಯ್ತು ಒಂಜಿ ಒಲ ಒಂಜಿ ದಿಕ್ಕುಂಡತೆ ಅವಳ ಎಡ್ಡೆ ಅಂತ ತೋಜನೆ ಹೆಂಗೆ 6,000 ಕೊರ್ದು ಆಯ್ತಾ ಅಂದ್ ಅಂಚ ಲಾಸ್ಟ್ ಗಾರ್ನ ಸ್ಪೀಚ್ ಮುಗಿಂಡು ಪೊರ್ತಾ ಆದಿತ್ತೇನೆ ರಡ್ಡರ ನಾನು ಆದಿತ್ತೇನೆ ಹೆಂಗೆ ಬಡಾರ ಶುರು ಆದಿತ್ತೇನೆ ಲಾಸ್ಟ್ ಬೋರಿಂಗ್ ಆನ್ ಸ್ಟಾರ್ಟಿಂಗ್ ಪುರ ಫುಲ್ ಇಂಟ್ರೆಸ್ಟ್ ಅದಕ್ಕೆ ಅಂದೆ ಅಂಚ ಸ್ಪೀಚ್ ಮುಗಿದ ನಾನು ಇಲ್ಲಡೆ ಪೋಯಿಂದು ಪನ್ನಾಗ ರಡ್ ಜನ ಗ್ರೂಪ್ ಮಂತದ್ದು ಕುಲ್ಲದು ಪಿರೋಜಿ ಸರ್ ಬತ್ತದ ಇಂಚೆ ಕಣ್ವೆ ಮಂತೇರೆ ಅಬ್ಬಾಗ ಇನ್ನೊಂದು G-Shock ವಾಚ್ ಇತ್ತೇನೆ ಎಡ್ಡೆ ವಾಚ್ ನಮ್ಮ ಮಾಮ ಕೊಡ್ತೇನೆ ಎನ್ನತ್ ಫಾರಿನ್ ಬಣ್ಣ ಕೊಣ ತಿತ್ತೇವೆ ಆ ವಾಚಿನ ತೂದಿತ್ತೇರೆ ನಾನು ಗ್ರೂಪ್ ಮಂತದ ಎಕ್ಸ್ಪ್ಲೇನ್ ಮಾಡ್ತೇವೆ ತಾರೆ ಅಂಚ ಒಂದು ವಾಚ್ ಓದ್ ಮತ್ತೆ ಕೇಂದಿತ್ತೇರೆ G-Shock ಮತ್ತೆ ಬಂದಿತ್ತೆ ಅಪ್ಪ ಕಾಸ್ಟ್ಲಿದ ವಾಚ್ ಅಂಚ ಎಕ್ಸ್ಪ್ಲೇನ್ ಮಂತದಾಯಕ ನಿಖಲ್ ಇತ್ತೆ ಪೋದು ಫ್ಯಾಮಿಲಿ ಸುಳ್ಳು ಪನ್ನಡು ಅಂಚೆ ಮಾತು ಚೂರು ಲೈಟ್ ಅದು ಬ್ರೈನ್ ವಾಶ್ ಮಾಡ್ತೇನೆ ನಿಖಲ್ ಸರಿ ನಿಜಾನೇ ಪಂಡ ನಿಖಲೆ ಕೊರೆಯರ ಕಾಸೆ ಅದನ್ನ ಸುಳ್ಳು ಪಂಡದ ನಿಖಲ್ ಕಾಸು ದೇತನಡು ಹೊರ ಜಾಯ್ನ್ ಆಯಕ ನಿಖಲ ಗ್ರೋತ್ ಅಕ್ಲಿಗೆ ಖುಷಿ ಆಪುಂಡು ನಿಖಲ್ ಇತ್ತೇನೆ ಇಂಚೆ ಮತ್ತೆ ವಿಷಯ ಪಂಡರ್ಲ ಜಾಯಿನ್ ಮನ್ಪುಂಡು ಅಂಚ ಮತ್ತೆ ಪಂಡರ್ಲ ಅಕ್ಲು ಫ್ಯಾಮಿಲಿದಾಗ್ಲು ಓಕೆ ಪನ್ಪುಜೇರು ನಿಖಲ್ ಸುಳ್ಳು ಪನ್ನಡು ಹಾಕೊಂಡು ಬುಕ್ ಆ ಸರ್ ಉಳಿಯತ್ತೆ ಆರೆಗ ಹುಷಾರು ಜನಪ್ಪಗಾರನ ಚೈನ್ ಅಡವುದಿದಾರು ಒಂದು ಕಾಸು ಕಟ್ಟದನ್ನ ಇಟ್ಟಾರ ಅಂಚಿನ ಯಥಾ ಚೈನ್ ದಿಡೊಂದಿರು ಅಂಚ ಮಾತ ಸ್ಟೋರಿ ಮಾತ ಪಂಡಿರು ಬುಕ್ಕ ಮೊಬೈಲ್ ಫೋಟೋ ತಿತ್ತದು ಒಂಜಿ ಒಂದು ಪ್ರೈಮ್ ಮಿನಿಸ್ಟರ್ನ ವಿಡಿಯೋ ತೋಜಾಯಿರು ಆರ್ ಇಂಚ ಪಂಡನ ನೆಟ್ವರ್ಕ್ ಮಾರ್ಕೆಟಿಂಗ್ ಇಸ್ ಅ ಫ್ಯೂಚರ್ ಅಂಚ ಮಾತ ಪಂಡನ ಬುಕ್ಕ ಈ ಸರ್ ತುಲೆ ಆರು ಬೈಕ್ ತಿತ್ತಿದ್ದೀರಿ ಕಾರ್ ತಿತ್ತಿದ್ದೀರಿ ತುಳಿ ಇಲ್ಲ ತುಳಿ ಎಂಕ್ಲ ತೋಜ ಅಂತೀರಿ ಎಂಕ್ಲ ಒಂದು ಸೈಡ್ ಆಡ ಡ್ಯೂಕ್ ಪುರ ದೆಪ್ಪುಲಿ ತಾನೆ ಎಂಕ್ ಬುಲೆಟ್ ಇಷ್ಟ ಐತೆ ನಪ್ಪಾಗ ಬುಲೆಟ್ ಒಂದು ತೆಪ್ಪುಲಿ ಅಂತ ಅಂದ ಅಂಚ ಎಂಕ್ ಬಡ್ಯಾರ ಸುರ ಲಾಸ್ಟ್ ವರ ಪೊಯ್ ನಾಡಿ ಯಾನ ತೋಂತೆ ಪೊಯ್ ಮರ ಯಾವ ಒಂದು
ಆಂಡ್ ಐ ಬರ್ಪುಜಿ ಲಾಸ್ಟ್ ಪಂಡೆ ಆಂಡ್ ಅವು ಮತ್ತೆ ಮುಗಿಂಡು ಪಿದಾಡ್ನಾಗ ಯಾನ್ ಪೋಪೆ ಅಂದ ಪಿದಾಡ್ನಾಗ ಪಂಡೆ ಒಂಜಿ ಸರ್ ಬರೋದುಲ್ಲೇರು 6 ನೆಲ ಮಿತ್ತದಾರ ಅಚೀವ್ಮೆಂಟ್ನಾರು ಆ ರೀತಿ ಕೋದಿಪ್ಪು ನಡಿಕಲ್ಲ ಚಾನ್ಸ್ ಆಡ ಪಾತಿರ್ದು ಪೋಲೆ ಆರ್ ಫುಲ್ ಬಿಸಿ ಇಪ್ಪೇರು ಈ ಮೈಸೂರು ಅಡೆ ಇಡೆ ಮತ್ತೆ ಪೋಂದಿಪ್ಪೇರು ದಾಂಡ ಇನಿ ತಿಕ್ಕದೇರು ನಿಕಲ ಚಾನ್ಸ್ ಪಾತಿರ್ದು ಪೋಲೆ ಅಂದ್ರೆ ಆರೊಂಜಿ ಬರೋನಾಡು ಪಂಡದು ಉಂತ್ಯ ಮನಸ್ಸು ಹೆಜ್ಜಿನಲ್ಲ ಉಂತ್ಯ ಉಂತು ದಾರ್ ಬತ್ತೇರು ಆರು ಬತ್ತದು ಪರ್ಸನಲ್ ಅದು ಎಂಕ್ಲು 2 ಜನ ನನ್ನ ಸೈಡ್ ಉಂತಿತ್ತು ಎಂಕ್ಲ್ಡಾನೆ ಫಸ್ಟ್ ಎಂಕ್ಲ್ಡಾನೆ ಬತ್ತೇರಿ ಪಿದೇ ಬರ್ತಿತ್ತ ಅದು ಕೊಡ್ತು ಎಂಕ್ಲು ಆರು ಬಂದಾಗ ಆಯಲೈತೆ ಪಂಡೆ ಬೇಕಲ್ಲ 2 ಜನ ಎಲ್ಲ ನೋಡ್ತೀನಿ ಅಂದ್ರೆ ಐಕಾರ್ ಕೇಳಿಯರು ಸ್ಟಾರ್ಟಿಂಗ್ ಎಂಚೆತ್ತಿನ ಪ್ರೆಸೆಂಟೇಷನ್ ಅಂದ್ರೆ ಎಂಕ ಬಗ್ಗೆ ಚೂರು ಡಿಸಪಾಯಿಂಟ್ಮೆಂಟ್ ಆದಿತ್ತು ಮೇಕಲ್ ಲೇಟ್ ಮಂತನ ವಿಷಯ ಬುಕ್ಕ ಲಾಸ್ಟ್ ಹಾಕ್ಲು ಸ್ಲೋ ಕೊಯ್ಯೋದಿತ್ತೀರ ಐನೇ ಪನ್ನೆನೇ ಪಣ ಅಂತೀರಿ ಹೆಂಗೆ ಬೋರಿಂಗ್ ಆದಿತ್ತು ಯಾನಂಚ ಸರ್ ಅವು ಬೋರಿಂಗ್ ಆದಿತ್ತು ನಂದು ಹಾನೆಸ್ಟ್ ಆದ ಪಂಡೆ ಯಾರು ಬತ್ತನೇ ಸರ್ಲಿ ಏನಾಗಿತ್ತೇರಿ ಜವಾನ್ ಇತ್ತೀರಿ ಎಲ್ಲಿ ಆದಿತ್ತೀರಿ ಅಂಚೇನು ಓಪನ್ ಅದೇ ಪಂಡೆ ಇಟ್ ವಾಸ್ ಬೋರಿಂಗ್ ಬೋರಿಂಗ್ ಇತ್ತೇನೆ ಇಂಗ್ಲೀಷ್ ಪಂಡೆನ ಕನ್ನಡ ಪಂಡೆನ ತುಳು ಪಂಡೆನ ಗೊತ್ತು ಎಂಕ ಬೋರಿಂಗ್ ಆಗ್ತಾನೆ ಅಂತ ಪಂಡೆ ಹಿಂಗೆ ಕರೆಕ್ಟ್ ನೆನಪುಂಡು ಐಕಾರ್ ಪಂಡೇರು ಅವು ಅಂಚೆನೆ ಎಡ್ಡೆ ವಿಷಯ ಮತ್ತು ಬೋರಿಂಗ್ ಆದಿಪ್ಪುಂಡು ನಿಕ್ಲು ಕಾನ್ಸಂಟ್ರೇಷನ್ ಕೊದ್ದು ಕೇನೊಡುಂದು ಅಪ್ಪ ಇಂಕ ಎಮೋಷನಲ್ ಡ್ಯಾಮೇಜ್ ಆಗ್ತಾನೆ ಅಪ್ಪಗನೇ ಎಮೋಷನಲ್ ಡ್ಯಾಮೇಜ್ ಆಗ್ತಾನೆ ಅಂಚ ಪಂಡೇರು ಬುಕ್ಕ ಪಂಡೇರು ನಿಕ್ಲು ಇಲ್ಲಲ್ಲಿ ಪೋದಿದ್ದೆ ದಾಯ್ತ ಪಂಪಾರದ್ದು ಯಾನ್ ಚೂರು ನೆಟ್ಟಿತ್ತೆ ಎಡ್ಡೆ ಮುಳ್ಳಿತ್ತೆ ಯಾಮಂಡೆ ಚೂರು ಯಾನನ್ನ ಜಾಬ್ಗೆ ಪೋಪುಜಿ ಎಜುಕೇಶನ್ದು ಓದಿರೆ ಪೋಪುಜಿ ಅಂಚ ಪನ್ಪೆ ಅಂತ ಪಂಡೆ ಡೈರೆಕ್ಟರ್ ಪಂಡೆ ಫುಲ್ ಕಾನ್ಫಿಡೆಂಟ್ ಪಂಡ ಆತು ಅಕ್ಲ ಆತು ಮೋಟಿವೇಟ್ ಮಾಡ್ತಿದ್ದೀರಿ ಪಂಡೆ ನಾನೇ ಒಂದು ಜಾಬ್ಗೆ ಪೋಡುದಿಜ್ಜಿ ಒಂದು ಓದೋಡುದು ಇಜ್ಜಿ ಇಂದು ಫ್ಯೂಚರ್ ಅದೇ ಅಂಚ ಪಂಡೆ ಅಂಚ ಪಂಡೆ ಐಕಾರ್ ಪಂಡೇರು ನಿಕ್ಲು ಅಂಚನೆ ಪಂಡಂಡ ಗ್ಯಾರಂಟಿ ಒಪ್ಪುಜೇರಿ ನಿಕ್ಲು ಚೂರು ಬೇತೆ ರೀತಿ ಪನ್ನೋಡು ಹಾಕೋಣ ಅಂಚೆ ಇಂಚ ಮಾತ ಪಂಡೇರು ಎಂಕ್ ಚೂರು ಅಪ್ಪ ಲೈಟ್ ಅದು ಎಂಕ್ ಚೂರು ಡೌಟ್ ಬತ್ತಿತ್ತೇನೆ ಬುಕ್ ಏನೋ ಬಸ್ ಇಟ್ಟು ಬಂದಾಗ ಅಯ್ಯನೊಟ್ಟಿಗೆ ಬರ್ತದೆ ಜನವರಿಗೆ ಪೋತೇನೆ ಬಸ್ ಇಟ್ಟು ಬಂದಾಗ ವಿಂಡೋ ಸೈಡ್ ಕುಲ್ದು ಯೋಚನೆ ಮಂತೊಂದಿತ್ತೆ ಬುಲೆಟ್ ಬೈಕ್ ಮತ್ತೆ ಪುಳೆತ ಅಂಚ ಆಜಿ ಸಾರ ಅಪ್ಪಗ ಮಲ್ಲೆ ಅಮೌಂಟ್ ಆದಿತ್ತಂಡು ಇತ್ತೆಲ್ಲ ಮಲ್ಲೆ ಅಮೌಂಟ್ ಅಂಡ ಎಂಕ ಆದಿತ್ತಂಡು ಆಜಿ ಸಾರ ಪಪ್ಪ ಕೊರುವೇರಿ ಕೇಂಡ ಕೇನ್ ತೂಕ ಇಂಚಾಲ ಮತ್ತೆ ಜಾಯಿನ್ ಆವಡು ಅಂತಿತ್ತು ಮನಸ್ಸಿಡು ಜಾಯಿನ್ ಆವಡು ಬುಕ್ಕ ಏರು ಮಾರ ಬೋಲ್ಪುಟ್ಟು ಭಯ ಮುಟ್ಟ ಒಂದು ಬೇಲೆ ಮಾಡ್ಪಣೆ ಮೂಲೊಂಜಿ 10 ನಿಮಿಷ 10 ನಿಮಿಷ ಆಯ್ತು ಮಂಜಿ ಅರ್ಧ ಗಂಟೆ ಕೊರಂಡ ತಿಂಗಳಿಗೆ 20,000-30,000 ಮತ ಹಾಕೊಂಡು ಫ್ರೀ ಟೈಮ್ ಉಡ್ಲ ಮನ್ಪೋಲಿಗೆ ಬುಕ್ಕ ವಾಟ್ಸಾಪ್ ಪೂರ ಮನ್ಪೆರೆ ಹಾಕೊಂಡು ಇನ್ಸ್ಟಾಗ್ರಾಮ್ ಪೂರ ಅಂಚ ಮಾತ ನೆನ ತೊಂತೆ ಇನ್ಸ್ಟಾಗ್ರಾಮ್ ಅಪ್ಪಗಿತ್ತಿನ ಇಜ್ಜಾರ ಗೊತ್ತಿಜ್ಜೆ ಫೇಸ್ಬುಕ್ ಆದಿಪ್ಪಡು ಅಂಚ ಮಾತ ಪ್ರಮೋಟ್ ಪೂರ ಮಂತ್ ನಮಗೆ ಜಾಯಿನ್ ಮನ್ಪೆರೆ ಹಾಕೊಂಡು ಏತ್ ಕಮ್ಮಿಡಿದ 30,000-40,000 ಅರ್ನಿಂಗ್ ಮನ್ಪೆರೆ ಹಾಕೊಂಡು ಬುಕ್ಕ ದಾಯಿ ನಮ್ಮ ಜಾಬ್ ಒಬ್ಬನೇ ಮನ್ಪೊಲೆತ ನೆನ್ ತೊಗೊಂಡು ಬರುವಂತೆ ಬನ್ನಾಗ ಇಲ್ಲಡೆ ಬನ್ನಾಗ ಪಪ್ಪ ಇತ್ತೇರಿ ಇಲ್ಲಡೆ ಇತ್ತೇರಿ ಪುಣ್ಯಾಗ ಪಪ್ಪ ಕೇಂದಿರು ಆಯನ ದಾಯ್ತ ಒಂದು ಪ್ರೆಸೆಂಟೇಷನ್ ದಾಯ್ತ ವಿಷಯ ಕೇಂದಿರು ಆಯ್ಕೆ ಪಂಡೆ ಆಯ್ ಪೊಕ್ಕಡೆ ಬಂತೇನೆ ಅವಳು ಪೋಣ ಬೇತೇನೆ ವಿಷಯ ಅವಳು ಇಂಚೆ ಪಂಡೇರು ಎಂಕ್ಲಿತ್ತ ಉರಿಯನ್ನ ಆ್ಯಡ್ ಮಾಡ್ತಾನೆ ಎಂಕ್ಲಿಗೆ ಈತ ತಿಕ್ಕೊಂಡು ಕೋರ್ಟ್ ಪುರ ಕೊರ್ಪೇರು ಫಾರಿನ್ ಟ್ರಿಪ್ ಮತ್ತು ಪೋಳಿ ಬುಕ್ಕ ಎಡ್ಡ ಕಾಸು ಮಂತ್ರ ಮತ್ತು ಉಳ್ಳೇರು ಪೊಕ್ಕಡೆ ಮತ್ತು ಓದನೆ ಪುರ ಪೊಕ್ಕಡೆ ನೆಟ್ಟೆ ಕಾಸು ಮಂತ್ಪೇರು ಹಾಕೊಂಡು ಎತ್ತ ಕಾಸು ಮಂತ್ರ ಉಳ್ಳೇರು ಅಂಚ ಮಾತ ಪಂಡೆ ವಿಷಯ ಮಾತ ಯಾನೆ ಉರಿಯನ್ನ ಆ್ಯಡ್ ಮಾಡ್ಪಣೆ ಬುಕ್ ಆ್ಯಡ್ ಮಂತದಾಯಕ ಆಯನ ತಿರ್ತ ಆ್ಯಡ್ ಮಂತ್ ಒಂದು ಪೋಪೆ ಅಕ್ಲೆ ಕೋರ್ಟ್ ಪುರ ತಿಕ್ಕೊಂಡು ಎಂಕ್ ಕರೆಕ್ಟ್ ಇತ್ತೇನೆ ನಪಿಜ್ಜಾಕನ ಬಿಸ್ನೆಸ್ ಮಾಡಲ್ ಮಾತ ಅಂಚ ಕೋರ್ಟ್ ತಿಕ್ಕನ ಬುಕ್ ಎಂಕ್ಲೆಗ್ ಕಮಿಷನ್ ತಿಕ್ಕೋ ಓದಿಪ್ಪುಂಡು ಕಮ್ಮಿಯಿಂದ ಆಂಡಲ್ಲ ದಿನಕ್ಕೆ ಈತ್ ಮನ್ಪೇರ್ ಹಾಕೊಂಡು ಅಂಚೆ ಮಾತ ಬಂದಿತ್ತೇರೆ ಅಕ್ಲೆ ಅಂಚೆ ನಾನು ಪಪ್ಪಡ ಅಂಚೆನೆ ಪಂಡೆ ಪಪ್ಪ ಈಗ ಪಂಡೇರು ನಾನು ಐಕ ಮಿನಿ ಸೇರೋಡ್ಚ ಅವು ಪುರ ಏನು ದುಂಬೆ ತೂದು ಬುಡ್ನವು ಅವು ಮತ್ತೆ ಪೊಕ್ಕಡೆ ಈ ಸೇರಿ ಎಲ್ಲ ಇನ್ನೊಂದು 2 ವರ್ಷ 3 ವರ್ಷ ಇಂಚನೆ ಹಾಲಾದ್ ಹೋಗ್ಕೊಂಡು ಪೊಕ್ಕಡೆ ಮತ್ತೆ ಸೇರೋಡ್ಚಿ ಯಾನ ಕಾಸು ನಿಕ್ಕ ಕೊರ್ಪುಜಿಂದ ಕರೆಕ್ಟ್ ಡೈರೆಕ್ಟ್ ಫೇಸ್ ಟು ಫೇಸ್ ಮಾಡಿರಿ ಯಾನ ಕಾಸು ಕೊರ್ಪುಜಿ ಅವು ಪೊಕ್ಕಡೆಯಿಂದ ಪಪ್ಪ ಬಣ್ಣಗೆ ಇಂಕ ಕರೆಕ್ಟ್ ಗೊತ್ತು ನಾನು ಪಪ್ಪಲ್ಲ ಪಂಡೇರಿ ಯಾರು ದುಂಬಂಚ ಸೇರಿ ಮತ್ತೆ ಬಿಡ್ತೆ ಅವು ಮತ್ತೆ ಪೊಕ್ಕಡೆ ಅವು ಮತ್ತೆ ಜೋಕ್ಲೇನ ನಿಕ್ಲೇನು ಮಂಗೆ ಮನ್ಪಣೆ ಅಂಚೆ ಮನ್ಪಣೆ ನಿಕ್ಲು ಜಾಯಿನ್ ಆಯ್ರೆ ನಿಕ್ಲ ಟೈಮ್ಲ ವೇಸ್ಟ್ ಒಂದು ವೇಸ್ಟ್ ಫ್ರೆಂಡ್ ಜಾಯಿನ್ ಆಯ್ಡೆ ದಾಲ ಪನೋಡ್ಚಿ ಈ ಮಾತ್ರ ಸೇರೋಡ್ಚಿ ಅಂತ ಪಂಡೇರು ಅಪ್ಪ ಎಂಕ ಚೂರು ಅಂದು ನಾಡು ಪಪ್ಪ ಪನ್ಪಣ ಅಂದು ನಾಡು ಅಪ್ಪಾಗ ಯೂಟ್ಯೂಬ್ ಪುರ ಆತು ಗೊತ್ತಿಜಾಗಿ ಅಪ್ಪಗೆ ಯೂಟ್ಯೂಬ್ ಪುರ ಎಂಕ್ಲ ಆತು ಬ್ರೌಸ್ ಮಾತು ಮಂತೊಂದಿಜ್ಜಾಂಡ್ ನೆಟ್ ಇಂಟರ್ನೆಟ್ ಪುರ ಅಂಚ ಇತ್ತೆ ಯೂಟ್ಯೂಬ್ ಗೊತ್ತಾತುರ ಪಕ್ಕ ಅಂಚೆ ಅನೇಕಪ್ಪ ಹಿಂಗೆ ಕೊಂಚ ಎಡ್ಡೆ ಫ್ರೆಂಡ್ ಇತ್ತೆ ಯಾನೇನ ತೊಂತೆ ಬಸ್ ಇಟ್ಟು ಮನ್ನಾಗ ಬಿಯಾನ ಫಸ್ಟ್ ಆ್ಯಡ್ ಮಾಡ್ಬೋಡು ಬಿಯಾನ ತಿರ್ತು ಬಿ ಎಡ್ಡೆ ಹುಷಾರಿಲ್ಲ ಬಿ ಆ್ಯಡ್ ಮಾಡ್ತಂದು ಪೋಪೆ ಎಂಕೆಡ್ಡೆ ಕಾಸು ಹಾಕೊಂಡೊಂದು ಅಂಚೆ ತಿತ್ತೆ ಅಂಚೆ ಆಗ ಕಾಲ್ ಮಂತ್ ಪಂಡ ಇಂಚ ವಿಷಯ ಆದ ಆಗಲ ಅಡ್ಡ ನೇರಿಗೆ ಮಾರ್ಲಾನಿಕ ಈಗ ಸೇರೋಡ್ ಜಾವ ಪೊಕ್ಕಡೆ ಕಾಸು ವೇಸ್ಟ್ 6,000 ನಮ್ಮ ಟ್ರಿಪ್ ಮಿನಿ ಪೋಲಿ ನೆಕ್ ಸೇರಿದ ಪೊಕ್ಕಡೆ 2 ವರ್ಷ 3 ವರ್ಷ ಹಾಲು ಮಾಡ್ಬೋದು ಚಿಂದ ಮಾತೆಲ್ಲ ನಿರೊಂದುಲ್ಲ ಇರತ್ತದ ಆಯ್ತ ವಿಷಯ ನಿಂಗೆ ಗೊತ್ತಾಯ್ತು ಅಂಚೆ ಯಾನ್ ಕುಲೊಂದು ಯೋಚನೆ ಮಂತೆ ಯಾನ್ಲೈತೆ ಜಾಯಿನ್ ಆಯ್ಡ ಯಾನ್ಲೈನ ಫ್ರೆಂಡ್ ಹಾಕ್ಲೇನು ಸುಳ್ಳು ಪಾಂಡದಲ್ಲಿ ತಂದು ಪೋಡು ಸೆಮಿನಾರ್ ಪೋದು ಹಾಕ್ಲೇನು ಮಂಗೆ ಮನ್ಪೋಡು ಏನ ಫ್ರೆಂಡ್ಶಿಪ್ ಪೋಪುಂಡು ಏನ ಕನೆಕ್ಷನ್ ಪೋಪುಂಡು ಮಾತ ಪೋಪುಂಡು ಬಾಂಡಿಂಗ್ಗೆ ಪೋಪುಂಡು ಜಿಂಜ ನಟ್ಟ ಬುಕ್ ಅವು ಕಾಸು ತಿಕ್ಕೊಂಡುಲ್ಲ ಗೊತ್ತು ಜಿಂಕ್ ತೂಕ ಎನ್ನ ಫ್ರೆಂಡ್ ಆಲ್ರೆಡಿ ಜಾಯಿನ್ ಆತೆ ಅದು 2-3 ವರ್ಷ ಯಾಕ ದೂರ ಪೋವೆ ಏತ್ ಮಿತ್ನಾಡಲ್ಲ ಆ್ಯಂಡ್ 2 ಬುಕ್ಕಲ್ಲ ಜಾಯಿನ್ ಆವಲಿ ಅದು ಆಯ್ತು ನೆನ್ತೊಂಡೆ ಯಾನು ಪಂಡೆ ಅಂಚೆ ಇಂಕ ಕರೆಕ್ಟ್ ಅದೇನ ಫ್ರೆಂಡ್ ಉಲ್ಲತ್ತೆ ಕರೆಕ್ಟ್ ಅದು ಪಂಡೆ ಜಾಯಿನ್ ಆವರ್ಸಿ ಇಂಕ ಅಪ್ಪಗ ಫ್ರೆಂಡ್ ಪಂಡ ಏರೆಗಾರ್ಲಾತೆ ಫ್ರೆಂಡ್ಸ್ ನಕ್ಲು ಪಂಡೆ ಕರೆಕ್ಟ್ ಪಕ್ಕ ಅರ್ಥ ಆಗ್ತಿತ್ತೆ ಕ್ಲಾಸ್
ಪಾಠದಲ್ಲ ಆತೆ ಲೆಕ್ಚರ್ ನಕಲು ಪನ್ಪುನ ಇರ್ದಿಲ್ಲ ಫ್ರೆಂಡ್ಸ್ ನಕಲು ಪಂಡ ಕರೆಕ್ಟ್ ಪಕ್ಕ ತರಕ್ಕೆ ಹೋಗುನು ಅಂಚೆ ಕರೆಕ್ಟ್ ಪನ್ನಾಕ ಇಂಕ ಕರೆಕ್ಟ್ ಅವು ಬುಡ್ಚಿಂದೆ ಅಂಡ್ ಅಂಚೆ ಅಣ್ಣ ಪಂಡೆ ಇಂಕ ಆತ ಇದ್ದಿಚ್ಚಿಂದು ಅಪ್ಪಗ ಸರ್ ನಕಲ ಪುರ ಕಾಲ್ ಬರ್ರೆ ಸ್ಟಾರ್ಟ್ ಆದ ಮೆಸೇಜ್ ಪುರ ಒಂದು ಸರ್ ಕಾಲ್ ಬಂದದ್ದು ನಿಂದ ಜಿ ಶಾಪ್ ವಾಚ್ ಉಂಡದ ಇನ್ನು ಮಾರ್ದು ಚೂರು ಎಕ್ಸ್ಟ್ರಾ ಸೇರ್ಲ ಇತ್ತೆ ಸೇರ್ದು ಎಡ್ಡೆ ನನ್ನ 2 ವರ್ಷ 3 ವರ್ಷ ಸೇರಿನ ಬುಕ್ಕ ನಿಕ್ 10 ಕಾಸು ಮನ್ಪೆರ ಆಪುಜಿ ಇತ್ತೆ ಚೈನ್ ಮಿತ್ತುನುಂಡು ಬುಕ್ಕ ಇತ್ತೆ ಸೇರಿ ಅಡಿ ಮಿತ್ತು ಸೇರುವ ಬುಕ್ಕ 2 ವರ್ಷ ಯಾಕ ಬುಕ್ಕ ಸೇರಿನ ಈ ತಿರುಗಿತ ಸೇರುವ ಅಂದ್ ಅಂಚ ಪದ ಪಣಂತೇರಿ ಎಂಕ ಬಗಾಣ ಮೆಕ್ಲು ವಾಚ್ ಪುರ ಮಾರ್ ಈತ ಕಾಸು ಮನ್ಪೆರ ಇತ್ತನ ಮೆಕ್ಲು ಏನಾಡದ ಎನ್ನ ಪಿರೋದೆ ಬೂರ್ತಿ ಇರಂದು ಒಂದು ಇಂಕ್ ಗೊತ್ತಾನೆ ಎಂಕ್ ಪಂಡೆ ಬುಕ್ಕೇನ ಎನ್ನ ಫ್ರೆಂಡ್ ನನ್ನ ಪಂಡೇನ ಎಂಕಿ ಓ ವಿಷಯಗಳ ಕಾಲ್ ಮನ್ಪೆ ಅನಿಗೆ ಹೆಲ್ಪ್ ಮನ್ಪೆ ಮಾತ್ರ ಅದೊಂದು ವಿಷಯ ಇಂಕ ಕಾಲ್ ಮನ್ಪುಡ್ಚಿ ಅನಿಜ್ಜಿ ಎಂಕ್ ಇಂಟ್ರೆಸ್ಟ್ ಇಜ್ಜಿ ಇಂಕ ಕಾಲ್ ಮನ್ಪುಡ್ಚಿ ಅಂತ ಪಂಡೆ ಅವ ಯಾಕೆ ಇಂಕ ಕಾಲ್ ಬರ್ತದಿಜ್ಜಿ ಅಡಿಗೆ ಮುಗಿಂಡು ಅವೇ ಲಾಸ್ಟ್ ಅಂಚ ಪಂಡದಾಯಕ ಈ ವಿಷಯ ಇಂಕ ಕಾಲೇ ಬರ್ತದಿಜ್ಜಿ ಈ ಎಕ್ಸ್ಪೀರಿಯನ್ಸ್ ಇಂಚ ಎಕ್ಸ್ಪೀರಿಯನ್ಸ್ ಆಲ್ಮೋಸ್ಟ್ ಮಾತ್ರೆಗಳ ಆದಿಪ್ಪು ಆದಿಜ್ಜನ ನನ್ನ ಫ್ಯೂಚರ್ ಆವು ಮಾತ್ರ ಸ್ಟೂಡೆಂಟ್ಸ್ ನಕಲ್ಲ ಸೊ ಕೇರ್ಫುಲ್ ಆದಿಪ್ಪುಲೆ ನಿಕ್ಲೆ ಬುಡ್ನ ಎಂಕ್ ಗೊತ್ತಿಜ ನಿಜನ ಸುಳ್ಳ ಅಂದ್ ಎಂಕ್ ಆತ ಎಂಕ್ ಇಷ್ಟ ಆಯ್ಚಿ ಪಂಡ ಎಂಕ ಫ್ರಾಡ್ ಫೇಕ್ ಅಂಡ್ ಅಂಚ ಮಾತ ಜಬರ್ದಸ್ತ್ ಒಂದೊಂದು ಮಾತ ಪಂಡ ಉಪ್ಪೇರು ಎನರ್ಜಿ ಆದಿಪ್ಪೇರು ಫುಲ್ಲು ಅಂಡ ಕಮ್ಯುನಿಕೇಶನ್ ಸ್ಕಿಲ್ ಅಂತೂ ಗ್ಯಾರಂಟಿ ಇಂಪ್ರೂವ್ ಆಪುಂಡು ಬುಕ್ಕ ಪ್ರೆಸೆಂಟೇಷನ್ ಸ್ಕಿಲ್ ಅವು ಮತ್ತೆ ಇಂಪ್ರೂವ್ ಆಪುಂಡು ಇಂಗ್ಲೀಷ್ ಮಾತ ಅಂಡ್ ಆತ ಕಾಸು ಮನ್ಪೇರ ನಾನು ಎಂಕ ಗೊತ್ತಿಜ್ಜಿ ಎನ್ನೊಂದು ಎಕ್ಸ್ಪೀರಿಯನ್ಸ್ ನಿಕ್ಕೊಟ್ಟಿಗೆ ಶೇರ್ ಮಾಡ್ತೇನೆ ನಿಕ್ಲೆಗ್ಲ ಇಂಚಿನ ಎಕ್ಸ್ಪೀರಿಯನ್ಸ್ ಆದಿಪ್ಪು ಎಂಕ 100% ಆದಿಪ್ಪು 90% ಆದಿಪ್ಪು ಮಾತ್ರ ಸ್ಟೂಡೆಂಟ್ಸ್ ನಾ ಲೈಫ್ ಇಡ್ಲ ನಿಕ್ಲೆಗ್ಲ ಇಂಚಿನ ಎಕ್ಸ್ಪೀರಿಯನ್ಸ್ ಆದಿತ್ತನ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಅಲ್ಲಿ ಶೇರ್ ಮಾಡ್ಪಲೆ ಆ್ಯಂಡ್ ಜಾಗ್ರತೆ ಇಡಿಪ್ಲೆ ಇಂಚಿನ ವಿಷಯ ಮಾತ ಪಕ್ಕಡೆ ಜಾಬ್ ಮತ್ತು ಟೈಮ್ ವೇಸ್ಟ್ ಮಾಡ್ತಾ ನೋಡ್ಚಿ ಸುಲಾಬಡ್ ಓಲ್ ಆಪುಜಿ ಆತ ಸುಲಾಬಡ್ 6,000 ಫೀಸ್ ಪೇ ಮಾಡ್ತಾನ ಮಾತು ಕಾಸು ಮನ್ಪೇರ ಆಪುಣದಿತ್ತದ ಈತ ಭಂಗ ಬರ್ತದೆ ನಮ್ಮ ಓದನೆ ದಾಯಿ ಈತ ಕಷ್ಟ ಮತ್ತದ ನೋಟ್ಸ್ ಮಾತ ಓದದು ಎಕ್ಸಾಮ್ ಬರೆದು ಅವು ಮತ್ತದ ಈಗ ಅದೇ ಮೈ ಗೊತ್ತಿಜ್ಜಿ ಜಾಸ್ತಿ ಹಿಂಗೆ ಪಾತ್ರ ಹಿಂಗೆ ನಾಲೆಜ್ ಇಜ್ಜ ಆ ವಿಷಯ ಅಂಚ ಎಂಕ್ ಏನ ಎಕ್ಸ್ಪೀರಿಯನ್ಸ್ ನಾನು ಶೇರ್ ಮಾಡ್ತೇನೆ ಪಪ್ಪ ಸೇರೋಡ್ಚೆನ್ನ ಫ್ರೆಂಡ್ಲ ಸೇರೋಡ್ಚೆಂತ ಮಾಡಿದಾಗೆ ಆ ವಿಷಯ ಪೋತಿನಿ ಇಜ್ಜಿ ಎಂಕ್ ಬುಕ್ ಕಾಲ್ ಬರ್ತದಿಚ್ಚಿ ಅಂಚ ನಿಕ್ಲೆಗ ಏನ್ ಎಕ್ಸ್ಪೀರಿಯನ್ಸ್ ನಿಕ್ಲೆ ಕಮೆಂಟ್ ಬಾಕ್ಸ್ ಅಲ್ಲಿ ಶೇರ್ ಮಾಡ್ಲಿ ಬುಗಾಯ್ತ ಅಂತ ಪಂಡೆ ನಾನು ಜಾಬ್ ದ ಬಂದಿತ್ತತೆ ಜಾಬ್ ಎಂಕ್ ಜಾಬ್ ಉಲಾದನೆ ಗೊತ್ತು ನಾನು ಜಾಬ್ ಫೆಸ್ಟ್ಗೆ ಹೋದಿತ್ತೆ ಇಂಕ ಅಲ್ಪನೇ ಜಾಬ್ ಆತನೆ ಅಂತ ಬಂದ ಫಸ್ಟ್ ರೌಂಡ್ ನಾನು ಕ್ವಾಲಿಫೈ ಆದಿತ್ತೆ ಹೆಂಗೆ ಗೊತ್ತಿಜ್ಜಂದ್ರೆ 2 ವಾರ ಕಾಲ್ ಬರ್ತದೆ ನೆಕ್ಸ್ಟ್ ಒಂಜಿ ರೌಂಡ್ ಇತ್ತಂಡು ಅವಾಯಕ್ಕ ವಿಡಿಯೋ ಕಾಲ್ ಇತ್ತಂಡು ಬುಕ್ ಒಂಜಿ ಟೆಸ್ಟ್ ಇತ್ತಂಡು ಬುಕ್ ಲಾಸ್ಟಿಗೆ HR ರೌಂಡ್ ಇತ್ತಂಡು ಮಾತ ರೌಂಡ್ ಕ್ಲಿಯರ್ ಆತೆ ಇತ್ತೆ ಜಾಯಿನ್ ಆತೆ ದಾಲ ಸ್ಟಾರ್ಟ್ ಆತಿಜಿ ಟ್ರೈನಿಂಗ್ ಸ್ಟಾರ್ಟ್ ಆಗ್ತದೆ ಇನ್ನಿರ್ದೊಕ್ಕ ಅಂಚ ಆನ್ಲೈನ್ ಟ್ರೈನಿಂಗ್ ಸೊ ಅಂಚೆ ಎನ್ನ ಬ್ಲಾಗಿಂಗ್ ಕಮ್ಮಿ ಅದೇ ನಾನು ಏನ ಬ್ಲಾಗ್ ಅಂದು ಎಂಚೈತನ ಮನ್ಪೆ ಎಕ್ಸ್ಪೀರಿಯನ್ಸ್ ಇಂಟರ್ವ್ಯೂ ಎಕ್ಸ್ಪೀರಿಯನ್ಸ್ ಎಂತ ಕ್ವಾಲಿಫೈ ಆಗ್ತೈತೆ ಅವು ಎಂಚೈತನ ಮನ್ಪೆ ಅವು ಆ್ಯಕ್ಚುಲಿ ನಾನು ಪಂಡ ಬೈ ಮಿಸ್ ಆದಿ ರೂಮ್ಗೆ ಪೋತೇನೆ ಜಾಬ್ ಫೆಸ್ಟ್ ರೂಮ್ ಒಂಜಿ ಕಂಪನಿ ಇತ್ತನತೆ ಅಂಚೆ ನಾನು ಫಸ್ಟ್ ಡೇ ಪೋಯಿನಪ್ಪಾಗ ಒರಿಯೇ ಪೋತೇನೆ ಯಾನಿಗೆಲ್ಲ ಬಂದಿತ್ತೆ ಹೆಂಗೆ ಫುಲ್ ಕನ್ಫ್ಯೂಷನ್ ಆಡು ಓಡೆ ಬೋಡು ಒಯ್ಟೆ ಬರೋದು ಹೆಂಗೆ ಫುಲ್ ಕನ್ಫ್ಯೂಷನ್ ಪಂಡ ಕನ್ಫ್ಯೂಷನ್ ಅಂಚೆ ಇಂಚನೆ 2-3 ಪೋದು ಅವಳು ತಿಕ್ಕದು ಬೇಜಾರು ಅಂಚೆ ಇಂಚೆ ತಿರ್ಬೋದಿತ್ತಾನೆ ಒರಿಯೇನೆ ಪೆಂಗಾಲಕ್ಕ ಇಂಟರ್ವ್ಯೂ ಹಿಂದಿ ಬರ್ಪಣ ಅಂದ್ಕೊಂಡ್ರೆ ಹಿಂದಿ ಹೆಂಗೆ ಗೊತ್ತುಂಡು ನಿಕ್ಲೆಲ್ಲ ಗೊತ್ತು ನಂಗೆ ಹಿಂದಿ ಗೊತ್ತುಂಡು ಕರೆಕ್ಟ್ ಹಿಂದಿದ ಸ್ಟೂಡೆಂಟ್ ಬುಕ್ ಹಿಂದಿ ಕಸ್ಟಮರ್ ಮಕ್ಕಳು ಮಾತಿಪ್ಪರತ್ತೆ ಸೊ ಹಿಂದಿ ಬರ್ಪಣ ಪಂಡ ಹಿಂದಿಡೆ ಇಂಟ್ರೊಡಕ್ಷನ್ ಕೊರಿಯ ಕೇಂದ್ರ ಮಾತ ನೀಟಾದ ಪಂಡ ಇಂಟ್ರೊಡಕ್ಷನ್ ಹಿಂದಿಡೆ ವಾಯಕ್ಕ 2 ವಾರಕ್ಕೆ ಕಾಲ್ ಬರ್ತೇನೆ ಫಸ್ಟ್ ರೌಂಡ್ ಕ್ವಾಲಿಫೈ ಆತ ಸೆಕೆಂಡ್ ರೌಂಡ್ ಉನ್ನೊಂದು ಬುಕ್ ಅಪ್ಪಗೆ ಸೀರಿಯಸ್ ಆಯೆ ಅಂತ ಸೀರಿಯಸ್ ಆದ ಇಂಟರ್ವ್ಯೂ ಕೊರಿಯ ಟೆಸ್ಟ್ ಬುಕ್ ವಿಡಿಯೋ ಕಾಲ್ ಇಂಟರ್ವ್ಯೂ ಮಾತಿದ್ದೀರಿ ಮಾತ ರೌಂಡ್ ಕ್ವಾಲಿಫೈ ಆದಿತ್ತೇನೆ ಜಾಬ್ಗೆ ಪೋಂದು ಸೊ ಅತ್ತೆ ಈ ಬ್ಲಾಗ್ ನಾನು ಈ ಬ್ಲಾಗ್ ನೀಡಿ ಏನು ಮಾಡ್ತೆ ನಿಕ್ಲ ಎಕ್ಸ್ಪೀರಿಯನ್ಸ್ ನಿಕ್ಲ ಕಮೆಂಟ್ ಬಾಕ್ಸ್ ಮನೆ ಮರಪೊರ್ಚಿ ಈ ಬ್ಲಾಗ್ ನಿಕ್ಲ ಇಷ್ಟ ಆದ್ಮೇಲೆ ಲೈಕ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ.